ಕಷ್ಟ ಮಸ್ತ್ ಆವೊಂದುಂಡು ನಾನು ಹೆಂಚಿನ ಮಲ್ಪನಂತೆ ಗೊತ್ತಿದ್ದು ಯಾರು ಬೀಡಿ ಕಟ್ಟುವ ಇಲ್ಲದ ಖರ್ಚಿ ಶಾಲೆ ಹೋನು ನಾನು ಮಕ್ಕಳು ಇಪ್ಪನ ಪ್ರಾಯದಾಗಲಿರುತ್ತೆ ದುಮ್ಮಣ್ಣಲ್ಲಿ ಏನಂತೆ ಬೆಂದದ ಅಲ್ಪಡ್ದೆ ರಿಜಿಸ್ಟರ್ ಮಾಡ್ತಂದು ಇತ್ತೆಂಕ್ಲಿ ಇಲ್ಲದ ಖರ್ಚಿಂದಿತ್ತು ನಾನೈತೆ ಹೆಂಚಿನ ಅಲ್ಮಂತೆ ಅವೇನು ತೋಟದ ಆಲೋಚನೆ ಎಂಕ್ಳಿಗೆ ಈತೆ ಸ್ವಲ್ಪ ಒಂಜಿ ಅವಳತೆ ಹಿಂಗೆ ನಿಜ ತೋರಣ ಒಂದು ಎಂಕಲ್ನ ಒಂದು ಎಟ್ಲ ಇಜ್ಜಿ ಬಣ್ಣದು ಮೂರ್ತಿ ಅದ ಮೇರ್ನಾಗ್ಲು ಕುಳ್ಳದನ ಜಾಕೆ ಬದುಕಲ್ಲಿ ಏಕಾಏಕಿ ಬಂದೆರಗುವಂತಹ ಆಘಾತಗಳು ಬಹಳಷ್ಟು ಜನರನ್ನು ಕಂಗೆಡಿಸ್ತವೆ. ಹಾಗೆ ಈಗ ಕಂಗೆಟ್ಟು ಕುಳಿತವರಲ್ಲಿ ಒಬ್ಬರು ಗುರುವಾಯನಕೆರೆಯ ಆಟೋ ಚಾಲಕ, ಗುರುವಾಯನಕೆರೆಗೆ ಬರುವಂಥವರ ಬಾಡಿಗೆಯನ್ನು ನಂಬಿ ಬದುಕನ್ನು ಕಟ್ಟಿಕೊಂಡಿದ್ದಂತಹ ರಾಜೇಶ್ ಅವರು. ಇವತ್ತು ರಾಜೇಶ್ ಅವರೀಗ ನಮ್ಮ ಜೊತೆಗಿದ್ದಾರೆ, ಅವರ ಪತ್ನಿಯೂ ಇದ್ದಾರೆ. ಶಕ್ತಿನಗರದಲ್ಲಿ ಅವರ ಮನೆ ಇದೆ. ರಾಜೇಶ್ ಅವರ ಬದುಕು ಈಗ ಬದಲಾಗಿದೆ. ಯಾಕೆಂತಂದರೆ ಅವರು ನೆಚ್ಚಿಕೊಂಡಿದ್ದಂಥ ಆಟೋ ಇದು. ಈ ಆಟೋ ಈಗ ಮೌನವಾಗಿ ನಿಂತಿದೆ. ಕಾರಣ ಏನು ಅಂತಂದರೆ ಏಕಾಏಕಿ ಅವರಿಗೊಂದು ಹೊಟ್ಟೆ ನೋವು ಕಾಣಿಸ್ಕೊಳ್ತು, ಜೋರಾಯಿತು. ಬಂದು ನೋಡಿದಾಗ ಎರಡೂ ಕಿಡ್ನಿ ಕೂಡ ಫೇಲ್ಯೂರ್ ಅನ್ನುವಂತಹ ವಾರ್ತೆ. ದೊಡ್ಡ ಆಘಾತಕ್ಕೆ ಒಳಗಾಗಿದ್ದಾರೆ. ಅದರ ಜೊತೆಗೆ ಬದುಕು ಹೇಗೆ ಸಾಗಿಸೋದು ಅನ್ನುವಂಥ ಕಷ್ಟ. ಅವರ ಮನೆಯಲ್ಲಿ ಅಪ್ಪ ಅಮ್ಮ ಇದ್ದಾರೆ, ಒಬ್ಬರು 8ನೇ ಕ್ಲಾಸ್ ಓದ್ತಾ ಇರುವಂಥ ಮಗಳಿದ್ದಾರೆ. ಹಾಗೆ ಅವ್ರ ಹತ್ರ ಮಾತನಾಡಿಸ್ಬೇಕು. ಯಾಕೆಂತಂದರೆ ಇಂತಹ ವಿಚಾರಗಳನ್ನು ಸುದ್ದಿ ಯಾವತ್ತು ಜನರ ಮುಂದೆ ಇಡ್ತು ಆವತ್ತೆಲ್ಲವೂ ಕೂಡ ಸುದ್ದಿಗೆ, ಆ ವರದಿಗೆ ಮತ್ತು ಕಷ್ಟದಲ್ಲಿರುವವರಿಗೆ ಸೂಕ್ತವಾದಂತಹ ಸ್ಪಂದನೆ ಸಿಕ್ಕಿದೆ. ಆದ್ದರಿಂದ ನಿಮ್ಮ ಮುಂದೆ ಈ ಒಂದು ವರದಿಯನ್ನು ಇಡುವಂತಹ ಪ್ರಯತ್ನವನ್ನು ಮಾಡ್ತಾ ಇದ್ದೇವೆ. ಈಗ ನಮ್ಮ ಜೊತೆಗೆ ರಾಜೇಶ್ ಅವರಿದ್ದಾರೆ. ರಾಜೇಶ್ ಅವರೇ, ಎಷ್ಟು ದಿನ ಆಯಿತು ಮತ್ತು ಹೇಗೆ ಗೊತ್ತಾಯಿತು ನಿಮಗೆ? ಅವೇ ಗೊತ್ತಾದ ತಿಂಗಳು ಒಂದು ತಿಂಗಳ ಉಂಡು. ಫಸ್ಟ್ ಕೊರೆಂಕು ಬಂಜುವೇನ ಶುರುವೇನ ಸೈಡ್ ಬಂಜುವೇನ ಬಂಜಿಪುರ ಮಲ್ಲದು ಉಬೇರುದು ಪಾತೆರವರು ಹೆಂಗೆ ಸರಿ ಕಟ್ಟಾಯಿಸಿ ದಮ್ಮು ಕಟ್ಟರೆ ಶುರು ಮಾಡು. ಆನೆಲ್ಲ ಬಲ್ಪೇನು ನೆಕ್ಕ ಬೋದಿತ್ತೇನು ರಿಕ್ಷಾ ಹೋಗ್ಬೋದು 10-11 ಗಂಟೆ ನನಗೆ ಹೆಂಗೆ ಜೋರು ಶುರು ಮಾಡು. ಸೀದಾ ಇಲ್ಲಡೆ ಬತ್ತೆ ಜೊತೆ ಕೂಡ ಆಂಡಲ್ಲ ಕಮ್ಮಿ ಆರಕ್ಕೆ ಹೆಂಜಿ ಬುಕ್ಕಲ್ಲ ಹೆಂಗೆ ದಮ್ಮು ಕಟ್ಟನ ಜಾಸ್ತಿ ಅಣ್ಣ ಇದಕ್ಕ ಅವಳು ಇಂಚೆ ಬಂಡಲ್ಲಿ ಇರು ಪಾತೆರ ಬರ ಇಲ್ಲಿ ಆಯ್ತು ಭಾರಿ ಜೋರು ಉಂಟು ಹೆಂಗೆ ಕುಲ್ಲಾರ ಒಂಥರ ಬರ ದಾಲ ಆಯ್ಜಿ ಅಪ್ಪಗನೆ ಬುಕ್ಕ ಮೆಗ್ಗ್ಯಾನ ಬರ ಅಂಟದು ಹೆಂಗೆ ಇದೆ ಅಭಯಗೆ ಭಯ ಅವಳು ಹೋದು ಪುರ ಅಕ್ಕಲು ಸುಮಾರು ಒಂದು ಮಲ್ತೇರು ಪುರ ಅಂತ ಪುರ ಮರ್ದು ಹಣ ಅಲ್ಪ ಬುಕ್ಕ ಲಾಸ್ಟ್ ಡಾಕ್ಟರ್ ಬಂಡರ ಮುಪ್ಪು ಬಂಗಮೂಲ ಆಪುಜಿ ಇಂಕ್ಲು ಕುಡ್ಲ ಆಪುಡು ಕಾಪಾನ ಇಂಕ್ಲು ನೆಟ್ಟು ಆಂಬುಲೆನ್ಸ್ ಕುಡ್ಲ ಹೋಯ್ ಅವಳು ಹೋದ ಅಕ್ಲು ಫಸ್ಟ್ ಅವೇ ಡಾಕ್ಟ್ರ್ ಪೂರ ಒಂದು ಮಲ್ತಿಲ್ಲ ಯೂರಿನ್ ಪೂರ ಒಂದು ಪಡಿಕೆದ ಪೈಪ್ ಪೂರ ಪಾಡ್ದು ಐಸಿಯುಗೆ ಪಾಡ್ಯಾರು. ಐಟು ಒಂಜಿ 4-5 ದಿನ ಐಟೆ ಇತ್ತೇನು ಐದು ಬೊಕ್ಕ ನೆಕ್ ವಾರ್ಡ್ಗೆ ಪಾಡ್ಯಾರು. ವಾರ್ಡ್ ಪಾಡ್ದಾಕ ಬೊಕ್ಕ ಪಿರ ಬಂಡೇರು ಪೂರ ಟೆಸ್ಟ್ ಮಲ್ತು ಪೂರ ಬಂಡೇರು. ಅವು ಕಿಡ್ನಿಡು ಕಲ್ಲುಂಡು ಅದಕ್ಕೆ ಒಂಜಿ ಒಂದು ಆಡು ಆಪ್ರೇಷನ್ ಎಲ್ಲ ಕಾರ್ಡ್ ಬಂಡೇರು. ಐದು ಬೊಕ್ಕ ಲಾಸ್ಟಿಗೆ ಅವು ಒಂದು ಒಂದು ಲೆಸರಿನ ಪಾಡ್ದು ಕಲ್ಲು ಶೂಟ್ ಒಂದು ಮಲ್ತಾರೆ ಬೊಕ್ಕ ಮೆಡಿಸಿನ್ ಪೂರ ಪಾಡ್ಯಾರ ಪಾಡ್ದು ಅವು ಎಂಜಿನ ಒಂದು ಹುಳ ಎಂಜಿನ ಒಂಜಿ ಒಂದು ಸ್ಟ್ರೆಂತ್ ಎಂಜಿನ ಒಂಜಿ ಪಾಡು ಅಂಡಲ್ಲ ಅವತ್ತೆ ಪಾಡ್ದು ಉಂಡವು ಅಂಡಲ್ಲ ಅವು ಈ ಕಿಡ್ನಿಗೆ ಪೂರ ಜಾರನ ಲೆಕ್ಕ ಐಕ್ ಕಲ್ಲು ಪೂರ ಜಾರನ ಲೆಕ್ಕ ಅವು ಒಂದು ಮಲ್ಪಡು ಮಂಡದಕ್ಕೂ ಒಂದು ಮಲ್ತಾರೆ. ಇದಕ್ಕೆ ಇತ ವಂಚನ ಅಣ್ಣ ಬೊಕ್ಕ ಪೂರ ಒಂದು ಮಲ್ತಾನ ಮಂಡೇರಿ ಅವು ಕಲ್ಲು ಪೂರ ದಿಂಜಿದ ಅವು ಇಡೀ ಗೊತ್ತು ಎಂಕಲ್ ಅವು ಗೊತ್ತಾವು ಕುತ್ತು ಒಂಚೂರು ಚೂರು ಕುತ್ತಂತನು ಅವು ದುಂಬುದಲ್ಲ ಇತ್ತನ ಇಂಚಿನ ಅಂದು ಪೂರ ದುಂಬುದಲ್ಲ ಹೆಂಗೆ ಆತು ಗೊತ್ತಾತಿಜ್ಜು ಮಕ್ಕಳು ಬೊಕ್ಕ ಬಂಡೇರ ಅವು ಇಜ್ಜವು ಕಲ್ಲು ಪೂರ ಒಂದಾತು ಕಿಡ್ನಿಗೆಲ್ಲ ಡ್ಯಾಮೇಜ್ ಆತು. ನಾವು ಐಕೆ ಇರೇಗೆ ಸರಿ ನಾನು ಬರೋಡಂಡ ಡಯಾಲಿಸಿಸ್ ಪೂರ ಬೋರ್ಡು ಒಕ್ಕ ಅವು ಐದು ಒಕ್ಕ ಡಯಾಲಿಸಿಸ್ ಪೂರ ಮಲ್ಪೊಡು ಪೂರ ಬಂಡೇರು ಇತ್ತೈತೆ ಅವು ಕೆಕ್ಕಿಲಿಕ್ಕೆ ಪಾಡ್ದಾರು ಕಂಡೇರಿ ಆರು ಬುಕ್ಕಂಡು ಅಲ್ಪ ಡಾಕ್ಟ್ರ್ ಉಳ್ಳಾರು ಮಲ್ಲ ಆರು ಪಂಡೇರು
ಅವು ತೆ ಮೂಜಿ ವಾರ ಅಂದು ಪೂರ ಪನರಾಪುಜಿ ಅವು ಜಾಸ್ತಿಲ ಬೋಡಾಪು ನೀರಿಗೆ ಅಂಚಾದಿಪ್ಪುನಾಗ ಅವು ಪಿಸ್ತೂಲದಲಕ್ಕೆ ಒಂಜಿ ಮಲ್ಪೋಡು ಕೈಕ್ ಇತ್ತು ಖರ್ಚುಂಡು ಪಂಡ ಬೊಕ್ಕ ಎಂಕ್ಲು ಪಂಡ ಎಂಕ್ಲೆಗೆ ಅವು ಅಕ್ಕಲು ಪಂಡ ಮೂಜಿ ವಾರ ಹೊಡೆದಲ್ಲ ಉಂತು ನುಂದಲ ಪನಾರಪುಂಡ ಐಕ್ ಬೊಕ್ಕ ಉಂದುಲ ಮಲ್ಪುಲೆ ನೋಡಿ ಇತ ಅಕ್ಕಲು ಪಂತೇರು ಈ ಮೂಜಿ ವಾರ ಇತಕ್ಕೆ ಕಿಲ್ದಟ್ಟು ಒಂದು ಮಲ್ಪುಗ ಬೊಕ್ಕ ಅಲ್ಪ ದೆತ್ತದೆ ಬೊಕ್ಕ ಕೈಕ್ ಗೊರ್ಕ ಕೈಟ್ ಅವು ಏತು ಸಮಯ ಮೂಜಿ ತಿಂಗೊಲ್ಲ ಪೋವು ಮೂಜಿ ಆಜಿ ತಿಂಗೊಲ್ಲ ಒಂಜಿ ವರ್ಷಲ ಪೋವು ಎಂಕ್ಲೆಗೆ ಏತು ಅವು ಸಮಯ ಬೋಡು ಪನರಾಪುಜಿ ಪೂರ ಪಂಡದ ಇತ್ತೆ ಒಂದು ಮಂತ್ ಪಿಸ್ತೂಲ ಮಲ್ತೇರು ಇತ್ತೆ ಪಿರ ಮೂಜಿ ವಾರ ಬುಡ್ದು ಎಂಕ್ಲೇನು ಬರ್ರ ಮಂತೇರು ಇತ್ತೆ ಮೂಲ ಬೆಳ್ತನಡ್ಡು ಇತ್ತೆ ಎಂಕ್ಲು ಇಡೇಗೆ ಪೋಪುನ ಗೌರ್ಮೆಂಟ್ ಆಸ್ಪತ್ರೆಗೆ ಅಲ್ಪ ಪೂರ ಒಂದು ಮಲ್ತಿದ್ದ ಒಂಜಿ ಸರ್ತಿದ ಆತನು ಎಲ್ಲ ಎಲ್ಲ ಪಿರ ಪಾರುಂಡು ಇತ್ತೆ ನೀ ಪಾನ್ ಮಲ್ಪೇರು ಕತ್ತಲಿಗೆ ಏತು ಕೊಡ್ತೀವಿ ಬರುಡು ಒಂದು ಇದೆ ಖರ್ಚಿದ ಪುರ ಎಂಚ ಖರ್ಚಿದ ಅವೇ ಅವಳು ಅಂತ ಎಂಕ್ಲೆ ಆಯುಷ್ಮಾನ್ ಆತನು ಬೊಕ್ಕ ದುಡ್ಡು ಎಂಕ್ಲೆ ಕಟ್ಟದೈತೆ ಅಮ್ಮಿಡ್ಲ ಒಂಜಿ 10 ಎನ್ನ ಲೆಕ್ಕಡು ಒಂಜಿ ಎಂಕ್ಲೆ ತಲ್ಪ ಒಂಜಿ 35,000 ಮಟ್ಟ ಎಂಕ್ಲ ಹಿಡ್ದು ಪೋತುಂತು ಖರ್ಚು ಅಲ್ಪ ಒಂದು ಮಂತ್ ಅಂಚೆತ ಅವೇ ನನ್ನದ ಪೂರ ಐತೆ ಇಪ್ಪುನ ಇಲ್ಲದ ಖರ್ಚಿ ಬೊಕ್ಕ ಶಾಲೆ ಪೋನು ನಾನು ಮಕ್ಕಳು ಇಪ್ಪುನ ಪ್ರಾಯದಕ್ಲಿಗೆ ದುಮ್ಮಣ್ಣಲ್ಲ ಏನು ಮತ್ತೆ ಬೆಂದದ ಅಲ್ಪ ರಿಜಿಸ್ಟರ್ ಮಾಡ್ತೊಂದು ಇತ್ತೆಂಕ್ಲು ಇಲ್ಲದ ಖರ್ಚಿಂದ ನಾನು ಐತೆ ಹೆಂಚಿನ ಅಲ್ಮಂತ ಅವೇನು ಇತ್ತೆ ಬಗ್ಗೆ ಆಲೋಚನೆ ಅಲ್ಬಣ ತೋಟ ಉಂಡರೆಗೆ ತೋಟದ ಆಲೋಚನೆ ಎಂಕ್ಲೆಗೆ ಈತೆ ಸ್ವಲ್ಪ ಒಂಜಿ ಅವಳ ಎಂಕ್ಲ ನಿಜ ತೋರ ಒಂದು ಎಂಕಲ್ನ ಒಂದು ಎಟ್ಲ ಇಜ್ಜಿ ಬಣ್ಣದು ಮೂರ್ತಿ ಮತ್ತು ಅಮ್ಮೇರ್ನಕ್ಲು ಕುಳ್ಳದನ ಜಾಕೆ ದುಂಬ ದನಿ ಹೊಕ್ಕೆಲ್ಲ ಬರ ಇಪ್ಪುನಾಗ ಅವು ವಂಚನೆ ಮಲ್ಪರಲ್ಲ ಪನ್ಪೇರು ಎಂಕ್ಲ ಬಾಕಿದಾಕ್ಲ ಕುಂಕಿ ಜಾಗಿ ಉಂಡು ಪೂರ ಅರ್ಜಿ ಪೂರ ಕೊರೊಂದುಲ್ಲ ಎಂಚಿನ ಕೊರೊಂತನಲ್ಲ ಅವು ಆಪುಜಿ ಅಂಚನೆ ಉಂಡು ಅವ್ರು ಎಂಕ್ಲ ಜಾಗ್ಲದಲ್ಲ ಎಂಕ್ಲ ಒಂದು ಎಟ್ಟು ಕಳ್ಸಟ್ಟಿಂದಲ್ಲ ಇಚ್ಚವು ರಿಕ್ಷಾ ಉಂತದರ್ ಬೆನ್ರ ಬರ ಒಂದಿಜ್ಜಿ ಎಲ್ಲಿ ನಡಪನಿಕ್ ಎಂಚ ಸಾತ್ ಎಂಚ ಏರ್ನ ಸಾತ್ ನನದ ಎಂಚಿನ ಮಮ್ಮೋಲ ಇಡಿಗಟ್ಟುಲ್ಲ ಎಂಕಿತ್ತೆ ಅಕ್ಲು ಬಂದ್ಪೇರು ಅವೇ ಸಮಯ ಆಯ್ತಾಗತ್ತೆ ಅಂತ ಹಿಂಗೆ ಗೊತ್ತಿಜ್ಜಿ ನಾನು ಸರಿಯಾನ ಪೋಲಿತ ಆತನಟ್ಟದೈತೆ ಎಂಕಿತ್ತೆ ಸಮಸ್ಯೆ ಆತನಟ್ಟದಾಯ್ತು ಅಂತ ಓಡತ್ತ ಏ ಪಾಂಡಲ ಹುಷಾರಿಜ್ಜಂದೆ ಇಂಚ ಬರೋ ಕುಲ್ದನ ಇತಿಹಾಸ ಉಂಡೆ ಎರಡ ಇದ್ದವ ಯಾರು 4 ದಿನ ಅಂದ್ರೆ ರಜೆ ಮಲ್ತು ನಾನು ಕುಳಿದನ ಇತ್ತು 8ನೇ ಕ್ಲಾಸ್ ಮಟ್ಟ ಶಾಲೆ ಹೋಗ್ತೇನೆ 8ನೇ ಶಾಲೆ ಹೋದು 5 ಬೇಲೆಗಿಂದ ಬಿದ್ದಾಡನ 5 ನಾನು ಅಂಗಡಿ ಈಗ 43 ವರ್ಷ ಅಕ್ಕ ಏಕಾಏಕಿ ಪಂಡ ಒಂಜಿ ಖುಷಿಟ್ಟಿತ್ತಾರೆ ಒಂಜಿ ಇಲ್ಲದ ಸಮಸ್ಯೆ ಅನ್ನು ಇತ್ತೆ ಬತ್ತೀನಿ ಬೇರೆಗೆ ದಾದ ಆಂಡು ಬೊಕ್ಕ ಇತ್ತೆ ಏತ್ ಕಷ್ಟ ಅವನು ಕಷ್ಟ ಮಸ್ತ್ ಆವೊಂದುಂಡು ನಾನು ಹೆಂಚಿನ ಮಲ್ಪನಂತೆ ಗೊತ್ತಿದ್ದು ಯಾರು ಬೀಡಿ ಕಟ್ಟುರ ಆತೆ ಬೇತದ ಆಲೆಜ್ಜಿ ಪರ ಬೆರ್ರ ಡೊಳ್ಳಿರು ನವ್ವೆ ನನ್ನ ತನ ಎಪ್ಪುನೈತೆ ಮಗಳೇನು ಮುನೆ ಅಲ್ವಾನಿಡು ಅವೇ ನನ್ನತ ಶಾಲೆದಲ್ಲ ಇಪ್ಪುನ ಎಂಚ ಪಾಡ್ನ ಎಂಚಿನ ಅಂದು ಬೇರೆನ ರಿಕ್ಷಾಡ್ ಬೇರೆ ಬೆನೊಂದಿಪ್ಪು ನಂಚಿನ ಟೈಮ್ಡು ಆ ಒಂದಿತ್ತನ ಅಡ್ಜಸ್ಟ್ ಆಗಿ ಅವು ಅಡ್ಜಸ್ಟ್ ಆವಂತನು ಆರೊಂಜಿ ಬೇಲೆ ಹೋಗಿ ನಿರ್ಧಾರ ಎಂಕ್ಲೆ ತೊಂದರೆ ಇಜ್ಜಾಂಡು ಆತ ಕಷ್ಟ ಎಲ್ಲ ಗೊತ್ತಾಪೀಜಿ ಸಾಲದಿರ್ತದೆ ಸ್ವಸಹಾಯ ಒಬ್ಬರ ಬ್ಯಾಂಕ್ ನೆಟ್ಟು ಸಾಲದಿರ್ತದೆ ಇಂಕ್ಲು ಅಡ್ಜಸ್ಟ್ ಮಾಡ್ತು ಕಟ್ಟೋನು ಬರೋದು ಪೂರ ದೆತ್ತದು ಪಿರ ಇಕ್ಕ ಕಟ್ಟೋನು ಇಂಚಾನಲ್ಲ ಅಡ್ಜಸ್ಟ್ ಮಾಡ್ತು ಅಂತ ಇತ್ತೆ ಕಟ್ಟ ಅವೈತೆ ನನ್ನ ತೂರ್ದು ಆಯ್ತು ಅಂದೆ ಮೂರಂದ ಕಂತಲಿತ್ತು 2 ಕಂತು ಬಾಕಿ ಆತನು ಅಪ್ಪ ಇಂಕ್ಲ ಉಳಿತ ಒಂದು ದದಾಂಡಲ ಮುನ್ಸೂಚನೆ ಇತ್ತು ಬೇರೆ ಕೊಂಚ ಹುಷಾರಿಜ್ಜಂದೆ ಅಪಗ ಆಪನ ಅಂಚಿತ್ತವ್ರ ಅಂಚೆ ದಾಲ ಬನೊಂದಿಜ್ಜಂಡಾರು ದಾಲ ಬನೊಂದಿಜ್ಜಂಡು ಆತೆ ಒಂಜಿ 4 ದಿನಕ್ಕೆ ದುಂಬ ಒಂಚೂರು ಕುತ್ತು ನಾನು ಬನೊಂತೇರು ಆತೆ
ಐದು ಬುಕ್ಕದ ಜವ್ವೆ ಜೋರಾಯಿನ ಪಂಡದು ಗುರುವಾರ ದಾನಿ 14 ತಾರೀಕು ಆನಿಯ ಜೋರಾಯಿನರೆಗೆ ಮಧ್ಯಾಹ್ನ ಮುಕ್ಕದ ಆಲೆಜ್ಜಿ ಐಕುದುಮ್ ದಾಲ ಪನ್ನೊಂಜರು ಬೆನ್ನರ ಪೋಂತೀರು ಬರ್ಪೆದೇರು ಡಾಕ್ಟರ್ ನಕಲ್ ದಾದ ಪಂಡೇರು ಇದು ಏತು ದಿನ ಅರು ಬೆನ್ರ ಹೆಜ್ಜಿಗೆ ಅವತ್ತೆ ಮೂಜುವಾರ ಬುರ್ದು ಬರ್ರ ಬಂತೇರು ಅವು ಬೆನ್ಪುನ ವಿಷಯ ಹಾಕು ದಾಲ ಪಾತಿಡ್ದಿರು ಆತೆ ಕಿಡ್ನಿ ಡ್ಯಾಮೇಜ್ ಆತನು ಅವು ಒಂಜಿ ರಡ್ಡಲ ಅವು ಒಂಜಿ ಸರಿ ಇತ್ತು ನಾಡ ಒಂಜಿ ಮಾಮೂಲಿ ಮನುಷ್ಯ ಲೆಕ್ಕ ಇಪ್ಪರ ಆತು ಅನ್ನೋದು ರಡ್ಡಲ ಡ್ಯಾಮೇಜ್ ಆತನ ತಾಂಚದು ದಾಲ ಪನರ ಪುಚ್ಚಿ ಬಂಡಿ ಎಸ್ ಇದು ಏಕಾಏಕಿ ಬಂದೆರಗಿದ್ದು ಸಡನ್ ಆಯ್ನ ಅದೇಂದು ಬಂಡ ಗೊತ್ತೇ ಇಜ್ಜಂಡು ಪೋಯರು ಟೆಸ್ಟ್ ಮಲ್ತೇರು ರಡ್ಡು ಕಿಡ್ನಿಲ ಫೇಲ್ಯೂರ್ ಆತನಂದು ಪನ್ಪಂಚಿತ್ನಾಗತ್ತ ದಯಮಾಡ ಇಲ್ಲಿ ನಡಪೋಡ ಏನಂಚಿತ್ ನಾವು ಈ ರಿಕ್ಷಾ ಗಿಡ್ತಂಡ ರಿಕ್ಷಾದ ಬಾಡಿಗೆ ಅಂಡ ಮಾತ್ರ ಇಲ್ಲಿ ನಡತೊಂದಿತ್ತಂಡು ಇತ್ತು ಅಕ್ಲೆಗ್ಲು ಆಗತ್ತಂಡ ಅಕ್ಲೆಗ್ ದಾದ ಮಲ್ಪುನ ಅಂತ ನಾವು ಗೊತ್ತಾವಂದಿಚ್ಚಿ ಈ ಸಂದರ್ಭಡು ಎಂಕಲ್ ಇಡೇ ದಾಯ ಬತ್ತೀನಿ ಪಂಡ ಒಂಜಿ ನೆರವು ಆಪುಣಂದಿತ್ತಂಡ ಎಂಕ್ಲು ಸುಮಾರು ವರದಿ ನಿಂಚ ಮಲ್ತಿನಂಚಿತ್ನ ಟೈಮುಡು ವೀಕ್ಷಕರ ನೆಂಚಿತ್ನ ನಿಕ್ಲು ಎಂಕ್ಲನ್ನ ಕೈ ಬಿಡ್ತಿದ್ದಾರೆ ಅಕ್ಲೆಗ್ ಒಂಜಾತ ಸಹಾಯ ಮಲ್ತಾರೆ ಅಂಚದು ಇಂಚಿತ್ನ ಒಂಜಿ ತುರ್ತು ಸಂದರ್ಭಡು ಒಂಜಿ ಮಗಲುಲಲು ಅಲೆಗೆ ಒಂಜಿ ಎಜುಕೇಷನ್ ಆವಡು ಎನ್ಮನೆ ಕ್ಲಾಸ್ ಓದೊಂದಿಪ್ಪುನು ಇಂಚಿತ್ನ ಸಂದರ್ಭಡು ಅಲೆಗೊಂತೆ ಜಾಸ್ತಿ ನೆರವು ಅವಳಿಗೆ ಸ್ವಲ್ಪ ಜಾಸ್ತಿ ನೆರವಿನ ಅಗತ್ಯ ಇರೋದ್ರಿಂದ ಮನೆ ನಡಿಬೇಕು. ಅದರ ಜೊತೆಗೆ ಒಂದು ಬಾಲಕಿಯ ಭವಿಷ್ಯವೂ ಕೂಡ ಮುಖ್ಯ ಆಗಿರೋದ್ರಿಂದ ಈ ವರದಿಯನ್ನು ನಾವು ಮಾಡ್ತಾ ಇದ್ದೇವೆ. ನಿಮ್ಮ ಹತ್ರ ಈ ತೆನಿಕಲ್ಡ ಫೋನ್ಪೇದಲ್ಲ ಉಂಡ ಇತ್ತನ ನಂಬರ್ ಪನೋಲ್ಯಾ ಮೊಬೈಲ್ ನಂಬರ್ ಪನ್ಲೆ ನಂಬರ್ 9493362225 ಕೂಡರ ಪನ್ಲೆ 9493362225. ಇದರ ಜೊತೆಗೆ ನಾವು ಕೆಳಭಾಗದಲ್ಲಿ ಫೋನ್ಪೇ ನಂಬರನ್ನೂ ಹಾಕಿದ್ದೇವೆ. ಅದರ ಜೊತೆಗೆ ಇವರ ಅಕೌಂಟ್ ನಂಬರನ್ನು ಕೂಡ ಹಾಕಿರ್ತೇವೆ. ಬಹಳಷ್ಟು ಜನಕ್ಕೆ ಇವರು ಹೇಗಿದ್ದಾರೆ, ಇವರ ಮನೆಯಲ್ಲಿ ಅಂತ ಇರ್ಬೋದು. ಇವರಿರುವಂತಹದ್ದು ಬೆಳ್ತಂಗಡಿ ತಾಲೂಕಿನ ಕುವೆಟ್ಟು ಗ್ರಾಮ ಪಂಚಾಯತ್ ವ್ಯಾಪ್ತಿಯ ಗುರುವಾಯನಕೆರೆಯ ಶಕ್ತಿನಗರದಲ್ಲಿ ಸತ್ಯಶ್ರೀ ನಿಲಯ ಅಂತಿದೆ. ಆ ಮನೆಯಲ್ಲಿ ಇವರಿರುವಂಥದ್ದು. ಈಗ ಹೊರ ನೋಟಕ್ಕೆ ಈಗ ಅವರ ಮನೆ ಅಥವಾ ಸುತ್ತಮುತ್ತಲ ಮತ್ತು ಚೆನ್ನಾಗೇ ಇದೆ ಅಂತ ಅನಿಸುತ್ತೆ. ಆದರೆ ಸಾಲ ಇದೆ, ಏಕಾಏಕಿ ಬಂದೆರಗಿದ ಆಘಾತ ಅವರನ್ನು ಈಗ ಅಲುಗಾಡಿಸ್ತಾ ಇದೆ. ಯಾಕಂತಂದರೆ ಏನು ಮಾಡೋದು ಅಂತ ಹೇಳುವಂಥ ಒಂದು ಚಿಂತೆಯಲ್ಲೇ ಅವರಿದ್ದಾರೆ. ಈ ಸಂದರ್ಭದಲ್ಲಿ ನಾವಿದ್ದೇವೆ ಅನ್ನುವಂಥ ಆಸರೆಯ ಅಗತ್ಯ ಇದೆ ಅವರಿಗೆ. ಆ ಒಂದು ಅದಕ್ಕಾಗಿ ಈ ಒಂದು ವರದಿಯನ್ನು ಮಾಡ್ತಾಯಿದ್ದೆ. ದಾದ ಪನ್ಪರ್ ವೀಕ್ಷಕರಿಡ ಪನರಣೆಂಕಂಜಿ ನಾನು ನಾಂಡಲ ಇಂಚಿನ ಬಂಗ ಇಪ್ಪುನಗ ಅಂಜು ಪನೋಡಾಬುಂಡು ಚೂರು ಸಹಾಯ ಮಲ್ತೇರು ನಂಜಿ ಎಡ್ಡೆತ್ತು ಒಂದು ಅವರಲ್ಲೂ ಇದೆ, ಸಹಾಯ ಕೇಳಲಿಕ್ಕೆ ತೊಂದರೆ ಆಗ್ತಾ ಇದೆ, ಹೇಗೆ ಕೇಳೋದು ಅನ್ನುವಂತಹ ನೋವಿದೆ ಅವರಿಗೆ. ನಾವು ವರದಿ ಮಾಡೋ ಮೊದಲು ಕೂಡ ಹೇಳಿದ್ದೇವೆ. ಈ ಹಿಂದೆ ನಾವು ವರದಿ ಮಾಡಿದಾಗ ನಮಗೆ ವೀಕ್ಷಕರಿಂದ ಬಹಳ ದೊಡ್ಡ ಮಟ್ಟಿನ ನೆರವು ಅಗತ್ಯ ಇರುವವರಿಗೆ ಸಿಕ್ಕಿದೆ. ಈ ಹಿನ್ನೆಲೆಯಲ್ಲಿ ಈ ವರದಿಯನ್ನು ಮಾಡ್ತಾ ಇದ್ದೇವೆ. ನಿಮ್ಮ ನೆರವಿನ ನಿರೀಕ್ಷೆಯಲ್ಲಿ ಅವರಿದ್ದಾರೆ. ಸುದ್ದಿಯ ವರದಿಗೆ ಸ್ಪಂದನೆ ನೀಡ್ತೀರಿ ಎನ್ನುವಂತಹ ನಿರೀಕ್ಷೆ ಮತ್ತು ಆಶಯದೊಂದಿಗೆ ಈ ವರದಿಯನ್ನು ಕೊನೆಗೊಳಿಸ್ತಾ ಇದ್ದೇವೆ. ಇವರ ಮತ್ತು ಇವರ ಮಗಳ ಭವಿಷ್ಯದ ದೃಷ್ಟಿಯಿಂದ ಈ ವರದಿಯನ್ನು ಮಾಡಿದ್ದೇವೆ. ಪುಷ್ಪರಾಜ್ ಶೆಟ್ಟಿ ಮತ್ತು ನಿಶಾನ್ ಬಂಗೇರ ಜೊತೆಗೆ ದಾಮೋದರ ದೊಂಡೋಲೆ, ಸುದ್ದಿ ನ್ಯೂಸ್, ಶಕ್ತಿನಗರ, ಗುರುವಾಯನಕೆರೆ.